ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಪರಿಷತ್ ವತಿಯಿಂದ 3ನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಪೂರ್ವಭಾವಿಯಾಗಿ ಆಯೋಜಿಸಲಾದ ವಿದ್ಯಾರ್ಥಿ ಕಲಾ ಸಿರಿ ಕಾರ್ಯಕ್ರಮದ ಉದ್ಘಾಟನಾ ಕಾರ್ಯಕ್ರಮ ಉರ್ವ ಸ್ಟೋರ್ನ ತುಳು ಸಾಹಿತ್ಯ ಅಕಾಡೆಮಿಯ ತುಳು ಚಾವಡಿಯಲ್ಲಿ ನಡೆಯಿತು. ಕಾರ್ಯಕ್ರಮವನ್ನು ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಟ್ರಸ್ಟಿ ವಿವೇಕ್ ಆಳ್ವ ದೀಪ ಬೆಳಗುವ ಮೂಲಕ ಉದ್ಘಾಟಿಸಿದರು. ಬಳಿಕ ಮಾತನಾಡಿ, ಜಾಗತೀಕರಣದಿಂದ ಆರಂಭಗೊಂಡು ಪ್ರಸ್ತುತ ಎಐವರೆಗೆ ಜಗತ್ತು ಸಾಗಿ ಬಂದರೂ ತುಳುವರ ನಂಬಿಕೆ, ಆಚರಣೆ, ಸಂಸ್ಕೃತಿಗಳು ಇಂದಿಗೂ ಉಳಿದುಕೊಂಡು ಬಂದಿದೆ. ಇದನ್ನು ಮುಂದಿನ ತಲೆಮಾರುಗಳಿಗೂ ಉಳಿಸಿಕೊಂಡು ಹೋಗುವ ಜವಾಬ್ದಾರಿ ಯುವ ಜನಾಂಗದ ಮೇಲೆ ಇದೆ ಅಂತ ಹೇಳಿದರು. ಎಂಗಿನಿ ಭಾರಿ ಸಂತೋಷದ ಹೊರತು ದಯಪನ್ನಾಗ ಒಂಜಿ ವಿದ್ಯಾರ್ಥಿಲಿಗೆ ಕೇಂದ್ರ ಬಿಂದು ಆದಿದ್ದು ಒಂಜಿ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ಆ ತುಳುಕು ಸಂಬಂಧಪಟ್ಟಿನ ಒಂಜಿ ಇಡೀ ಸಮ್ಮೇಳನ ತಯಾರುಂಡು ಐಕ ಪೂರಕವಾದ ಇಂಚಿನ ಒಂಜಿ ಈ ಇವೆಂಟ್ ಒಂಜಿ ಮಲ್ಪುನ ಒಂಜಿ ಭಾರಿ ಒಂಜಿ ಸಂತೋಷದ ಪೊರ್ತು. ಹೆಂಗೆ ಪೋಯ್ ಸರ್ತಿ ತಾರ್ನತ್ತನ್ನೇ ಅವನ ಪಂತಿನ ನೇಪುಂಡು. ನಮ್ಮ ತುಳು ಪಣ್ಣಾಗ ಭಾಷೆ ಪಣ್ಣಾಗ ಕೇವಲ ಸಾಹಿತ್ಯಲಿ ಮಾತ್ರ ಅತ್ತು ಒಂದು ವಿದ್ಯಾರ್ಥಿಗಳಿಗೆ ಮುಟ್ಟೋಡು, ಸಾಮಾನ್ಯ ಜನಕ್ಲಿಗೆ ಮುಟ್ಟೋಡು ಆ ಒಂಜಿ ಉಮ್ಮೇದಿದ್ದು ಒಂಜಿ ಸುಮಾರು ಬೇಲೆ ಮೇರೆ ಮಲ್ತೊಂದುಲ್ಲೇರು. ಎಂಗ್ಲೆ ನಾವು ಆ ಕಾರ್ಯಕ್ರಮ ಅಲ್ಲ ತುಳುತ್ಕ ಸಂಬಂಧಪಟ್ಟಿನ ಕಾರ್ಯಕ್ರಮ ಅಲ್ಲ ಓ ಕಾರ್ಯಕ್ರಮ ಅಲ್ಲ ಅಂಡ ಆ ಕಾರ್ಯಕ್ರಮಕ್ಕೆ ಒಂಜಿ ಮಲ್ಲ ಗುರ್ಕೇರಾದು ಒಂಜಿ ನಮಗೆ ಸಪೋರ್ಟ್ ಮಲ್ಪುನ ಅಂತ ಒಂದು ಕೇವಲ ನಮ್ಮ ಕಾಲೇಜ್ ಮಾತ್ರ ಅತ್ತು ಇತ್ತಿನ ಪುರಾ ಕಾಲೇಜ್ದ ವಿದ್ಯಾರ್ಥಿಗಳಿಗೆ ಒಂಜಿ ಸೇರ್ಪಾಯಿನ ಒಂಜಿ ಇಡೀ ಕೀರ್ತಿ ಇರೋಟು ಉನ್ನಂದು ಪಂಡ್ರೆ ದಾಲ ತಪ್ಪ ಒಂದೊಂದು ಯಾನು ಪನೊಂದಿಲ್ಲ. ಚಲನಚಿತ್ರ ನಟ ಸ್ವರ ಶೆಟ್ಟಿ ಮಾತನಾಡಿ, ಬೇರೆ ಊರಿಗೆ ಹೋದಾಗ ಅಲ್ಲಿ ತುಳು ಭಾಷೆ ಮಾತನಾಡುವವರು ಸಿಕ್ಕಾಗ ನಮಗೆ ತುಳು ಭಾಷೆಯ ಮಹತ್ವ ತಿಳಿಯುತ್ತೆ. ನಾವು ಎಂದಿಗೂ ತುಳು ಭಾಷೆಯನ್ನು ಬಿಟ್ಟುಕೊಡಬಾರದು. ತುಳು ಪರಂಪರೆ ಅಳಿಯದಂತೆ ನೋಡಿಕೊಳ್ಳೋದು ನಮ್ಮೆಲ್ಲರ ಜವಾಬ್ದಾರಿ. 8ನೇ ಪರಿಚ್ಛೇದಕ್ಕೆ ಸೇರಿಸುವ ಕೆಲಸದಲ್ಲಿ ಪ್ರತಿಯೊಬ್ಬರು ಕೈ ಜೋಡಿಸುವ ಅಗತ್ಯವಿದೆ ಎಂದರು. ತುಳು ಸಾಹಿತ್ಯ ಅಕಾಡೆಮಿದ ಪ್ರೆಸಿಡೆಂಟ್ ಆದ ತಾರನಾಥ್ ಸರ್ ಸೆಲೆಕ್ಟ್ ಅನ್ನ ಯಾನ್ ಮಸ್ತ್ ಖುಷಿ ಪಡೇನೆ ದಯಪಂಡ ಯಾನ್ ಎಂಕುಲು ಸಿನಿಮಾ ಮನ್ಪುನಗ ಅದುಪಡು ಅತ್ತು ಕಾಂತಾರ ಮನ್ಪುನ ಟೈಮ್ ಅದುಪಡು ಎನ್ನ ಬೇತೆ ಸೀರೀಸ್ ಪೂರ ಮನ್ಪುನ ಟೈಮ್ ಅದುಪಡು ಕೆಲವು ಶಬ್ದ ನಮ್ಮ ತುಳು ತಕುಲು ಆದಿತ್ತಲು ನಮಗೆ ಕೆಲವು ಶಬ್ದದ ಅರ್ಥನೇ ಗೊತ್ತು ಪೇರೇಜ್ ಏನು ಪ್ರತಿ ಸರಿಲ್ಲ ಒಂಜ ಕೆ ಪೇಜ್ ಅವ್ರ ಮಾಸ್ಟ್ರಿಗೆ ಜನ ತಾರನಾಥ್ ಮಾಸ್ಟ್ರಿಗೆ ಫೋನ್ ಬಂತದ್ದು ಕೇನೊಂದಿತ್ತೆ ನೆತ್ತ ಅರ್ಥದ ಅದೇ ಅಂದ ಅಪ್ಪ ಆರು ಪನಿಬೇಕಲ್ಲ ಎಂಕ್ಲಿ ಗೊತ್ತೊಂದಿತ್ತು ಅಪ್ಪ ಹೆಂಗೆ ಒಂದಿತ್ತು ನಂದು ತುಳು ಭಾಷೆ ನಮ್ಮ ಏತ್ತು ಪಿರವುಲ್ಲ ನಲ್ಲ ಅಂತಂದು ಮುಲ್ಪ ತುಳು ತಕ್ಲು ಏನು ಬಿಡ್ದು ಬೇತೆ ಭಾಷೆ ತಕ್ಲು ಎರಡ್ಲಿತ್ತನ ಕೈದಿರ್ಬಿಡುದುಗ ಇರಲಿ ಜರ ಬ್ಯೂಟಿಫುಲ್ ಫಸ್ಟ್ ಅಕ್ಲೇ ಕ್ಲಾಬ್ ಬೋಟ್ ನಮ್ಮ ನಿಖಲ ಸ್ಕೂಲು ಡೇರಂಡಲ ಬೇತೆ ಭಾಷೆದ ಕುಲಿತನ ಖಂಡಿತವಾದ್ಲೇ ಇಂಚಿನ ಕಾರ್ಯಕ್ರಮಗಳೇ ತೊಂದು ಬಲೆ ದಯಪಂಡ ಅಕ್ಕಲಿಗೆ ನಮ್ಮ ಸಂಸ್ಕೃತಿ ಪಂಡದಾದ ನಮ್ಮ ಭಾಷೆ ಪಂಡದಾದ ಅಂತ ಗೊತ್ತಾವಡು ನಮ್ಮ ಭಾಷೆ ಮೂಲು ಪೆರಬಲ್ಲಿ ಮೂಲು ಪೋಡು. ನಿರೂಪಕಿ ನಟಿ ಸೌಜನ್ಯ ಹೆಗ್ಡೆ ಮಾತನಾಡಿ, ಇಂದಿನ ವಿದ್ಯಾರ್ಥಿಗಳು ಜಾಣ್ಮೆಯಿಂದ ಕೆಲಸ ಮಾಡುವವರು, ಹಿಂದಿನ ಮಕ್ಕಳಂತೆ ಕಷ್ಟಪಟ್ಟು ಕೆಲಸ ಮಾಡುವವರಲ್ಲ. ಹಾಗಾಗಿ ತಮ್ಮ ಜಾಣ್ಮೆಯ ಮೂಲಕ ತುಳು ಭಾಷೆ ಸಂಸ್ಕೃತಿಯನ್ನ ಪರಿಚಯಿಸುವ ಕೆಲಸ ಮಾಡಬೇಕು ಎಂದರು. ತುಳು ಸಾಹಿತ್ಯ ಅಕಾಡೆಮಿ ದಕ್ಕಲೊಂಜಿ ಕಾರ್ಯಕ್ರಮ ಮಲ್ಪೇರು ಕೊಂಚ ಗೆಸ್ಟ್ ಆದ ಬರೋಡೊಂದು ಅಮ್ಮ ಪಂಡೇರು ಇಮಿಡಿಯೇಟ್ 2 ನಿಮಿಷದ ಗಟ್ಟಿ ಸರ್ನ ಫೋನ್ ಬತ್ತನಾಗ 2 ಇಮೋಷನ್ಸ್ ಬತ್ತನು. ಒಂಜಿ ಭಾರಿ ಖುಷಿ ದಯಪಂಡ ಎಲ್ಲಿಯಡ್ದು ವೇದಿಕೆಗೆ ಬರೋಡು ಪೋಡು ಟಿವಿಡು ತೂ ಒಂದಿಪ್ಪುನಾಗ ಗಟ್ಟಿ ಸರ್ನ ಅವು ಏತೋ ವೇದಿಕೆಡು ತೂದು ಆರೇಡ ನಿರೂಪಣೆ ಆವಾಡು ಓವೇ ರೀತಿದ ಕಾರ್ಯಕ್ರಮದ ಒಂಜಿ ಸಮತೋಲನ ಮಲ್ಪುನಂಚಿನ ಟ್ಯಾಲೆಂಟ್ನು ತೂದು ಕಲ್ತಿನ ಅಲ್ಲಿ ಆನು. ಸೊ ಆರ್ ಲೆಪ್ಪನಾಗ ಒಂಜಿ ಖುಷಿ ಆಂಡು ಇರೇಗ ಕುಡೋರ ಸೊಲ್ಮೆನೇನು ಕೊರೊಂದಿಲ್ಲ ಈ ಅವಕಾಶ ಕೊರ್ನೇಕ್ ಕುಡೊಂಜಿ ಬರೇಟು ಪೋಡಿಗೆಲ್ಲ ಆಂಡು ತುಳು ಸಾಹಿತ್ಯ ಅಕಾಡೆಮಿ ಪಂಡನ ವೇದಿಕೆಡು ಬರ್ತದ್ದು ಮಲ್ಲ ಮಲ್ಲ ಶಬ್ದ ಪುರ ಪಾತೆರ್ನ ತುಳು ದಕ್ಕಲು ಉಲ್ಲೇರು ಅಕಲ್ನ ಎದುರು ಯಾನ್ ದಾದ ಸಾಧನೆ ಮಲ್ತದೆ ಎಂದು ಬಂದು ಎತ್ತದೇರು ಪ್ರಾಯಶಃ ಇನಿ ಯಾನ್ ಮಲ್ತಿದಿನ ಸಾಧನೆ ಒಂಜೆ ತುಳುನಾಡದ ಪೊಣ್ಣಾದು ವೇದಿಕೆಗೆ ಪೋದು ಒಂಜಿ ಅಚ್ಚು ಕಟ್ಟಡ ತುಳುಟು ಪಾತೆರ್ವೆ ಪನ್ಪು ನವ್ವೇ ಒಂಜಿ ಸಾಧನೆ. ಅಧ್ಯಕ್ಷತೆ ವಹಿಸಿದ್ದ ಅಕಾಡೆಮಿ ಅಧ್ಯಕ್ಷ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಮಾತನಾಡಿ, ತುಳು ಅಕಾಡೆಮಿಗೆ ವಿದ್ಯಾರ್ಥಿಗಳು ಬರಬೇಕು ಅಂತ ಅಕಾಡೆಮಿಯಿಂದ ಹಲವು ಕಾರ್ಯಕ್ರಮಗಳನ್ನು ಆಯೋಜಿಸಲಾಗ್ತಾ ಇದೆ. ತುಳುವಿನ ವ್ಯಾಪ್ತಿ ವಿಸ್ತಾರವಾಗಿದ್ದು ವಿದ್ಯಾರ್ಥಿಗಳು ತುಳುವಿನ ಬಗ್ಗೆ ಆಸಕ್ತಿ ಹೊಂದಿ ಭಾಷೆ ಸಂಸ್ಕೃತಿಯ ಬೆಳವಣಿಗೆಗೆ ಕೊಡುಗೆ ನೀಡಬೇಕು ಎಂದರು. ಎಂಕಲ್ ಮಾತಿರಲ್ಲ ಯುವಜನ ಬೊಕ್ಕ ವಿದ್ಯಾರ್ಥಿನ್ಲ
ಮಿತ್ರರ ಆವಡು ಪನ್ಪನ ಕಾರಣಾಗ ನನ್ನ ದುಂಬುದ ತಲೆಮಾರು ನಿಕ್ಕಲು ತುಳು ಅತ್ತನ ತುಳು ಬದುಕನು ನನ್ನ ದುಂಬುಗು ಕೊನಪನಕಲು ನಿಕ್ಕಲು ಆ ಕಾರಣದಾದ್ರೆ ಅಕಾಡೆಮಿ ಕರಿನ ಒಂಜತ್ತನ ಒಂಜಾರೆ ವರ್ಷ ಆಡ್ತದೆ ನಿರಂತರವಾದ ಜೋಕುಲ್ನ ನಡುಟು ಲೇಸನ್ ವಿಚಾರ ಸಂಕಿರನ್ ಕೂಟನ್ ಮತ್ತು ನಮ್ಮ ನಡಪ ಒಂದು ಪೈದ ಐತ ಮುಂದುವರಿದ ಭಾಗವಾದ ಎಲ್ಲಂಜಿ ವಿದ್ಯಾರ್ಥಿ ತುಳು ಸಮ್ಮೇಳನ ನಡಪೆರಂಡು ಆ ಸಮ್ಮೇಳನದ ವಿಶೇಷ ಇಂಚಿನ ಬಂಡ ಇಡೀ ಸಮ್ಮೇಳನ ನಡಪಾದ ಕೊರಪನಾಕಲು ಮುಲ್ಪದ ಐತ ಇಂಚಿನ ಮಾಸ್ಟರ್ ಆಫ್ ಸೆರೆಮನಿ ನಿರೂಪಣೆ ಮನ್ಪನೆ ಹಿಡ್ದು ಐತ ಉದ್ಘಾಟನೆ ಅಧ್ಯಕ್ಷತೆ ಬೊಕ್ಕ ಇಡೀ ಗೋಷ್ಠಿಲಿ ಮಾತ ನಿಖಿಲಂಚಿತನ ಜೋಕುಲೆ ನಡಪಾದ ಕೊರ್ರೆಪ್ಪನ ಅಂಚ ಅದು ಐತ ಪೂರ್ವಭಾವಿ ಅದು ಇನಿ ಬೇತೆ ಸ್ಪರ್ಧೆಲೇನು ಆಯೋಜನೆ ಮಂತದ ಒಂಜಿ ನಿಖಿಲ ಗಮನಗ್ ಯಾನು ಪ್ರತಿ ಸಭೆಟ್ಲ ಕೊನಪನೆಲ್ಲ ಈ ಪುರ್ತುಡ್ಲ ಕೊನಪೆ ತುಳು ಪಂಡ ಖಾಲಿ ಭೂತದ ಕೊಡಿಯಡಿಕ್ ಅತನ ನೇಮದಡೆ ಪೋದು ಭೂತದರ ಅತನ ದೈವದ ನಾಲ್ ಫೋಟೋ ದೆತ್ತದು ಅಯ್ಯನು ಅಪ್ಲೋಡ್ ಮನ್ಪುನ ಈತು ಮಾತ್ರ ತುಳು ಬದುಕು ಅತ್ತು ಅವು ನೂದೇಟು ಒಂಚಿ ನೆನಪದಿವಲ್ಲೇ ತುಳುಂದು ಪಂಡ ಇನ್ನು ನಿಖಲು ತೂದುಪಾರು ಇಂಚಿನ ಮಾತಾ ಅಂದ ತುಲೆ ತುಳು ನಾಟಕ ನಮ್ಮನೆ ತುಳು ಭಾಷೆನು ಇಡೀ ಲೋಕರ್ಮೆ ಕೊನೆಯ ಕ್ಲಿಯರ್ ಪಂಡ ತುಳುನು ನಾಟಕ ದಾಖಲೆ ಇನ್ನು ನಮ್ಮ ನಾಟಕಲ ಮನ್ಪ ಒಂದಲ್ಲ ಒಂದು ಎಂಕಲ್ ಮುಲ್ಪ ಏತ ಪಾತಿರ್ನಲ್ಲ ಐಕೊಂಜಿ ವ್ಯಾಪ್ತಿ ಇಪ್ಪುಂಡು ಅವೇ ಸ್ವರಾ ಶೆಟ್ರು ಎಲ್ಲ ಇಂಜಿ ಹೊಸ ನಾಟಕ ಮನ್ಪೇರು ಹೊಸ ಸಿನಿಮಾ ಮನ್ಪೇರ್ದು ಮಂಡ ಅವು ಕ್ಷಣಾರ್ಧ ಇಡೀ ಲೋಕಗ ಮುಟ್ಟುಂಡು ಕಿರು ಸಾಕ್ಷ್ಯ ಚಿತ್ರ ಅಲ್ಲ ದೀಪಾದ ಅಂಚನೆ ನಮ್ಮ ತುಳುತ ಜನಪದ ನೃತ್ಯ ನಿಖಲೆ ಮಾತ ತೆರಿಯನ್ರೆ ಮುಡಾ ಅಧ್ಯಕ್ಷ ಸದಾಶಿವ ಉಳ್ಳಾಲ, ಮಂಗಳೂರು ವಿವಿ ಎನ್ಎಸ್ಎಸ್ ಸಂಯೋಜನಾಧಿಕಾರಿ ಶೇಷಪ್ಪ ಅಮೀನ್, ಮನಪಾ ಮಾಜಿ ಸದಸ್ಯ ಗಣೇಶ್ ಕುಲಾಲ್, ತುಳು ಪರಿಷತ್ ಗೌರವ ಸಲಹೆಗಾರ ಸ್ವರ್ಣಕುಂದರ್, ಗೌರವಾಧ್ಯಕ್ಷ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಕ, ಕೋಶಾಧಿಕಾರಿ ಸುಮತಿ ಹೆಗ್ಡೆ, ಕಲಾಸಿರಿ ಸಂಚಾಲಕ ದುರ್ಗಾಪ್ರಸಾದ್, ಸಮ್ಮೇಳನ ಸಂಚಾಲಕಿ ಅಮಿತಾ ಅಶ್ವಿನ್, ತುಳು ಸಾಹಿತ್ಯ ಅಕಾಡೆಮಿ ಸದಸ್ಯ ಸಂಚಾಲಕ ಸಂತೋಷ್ ಶೆಟ್ಟಿ ಹಿರಿಯಡ್ಕ, ಬಾಬು ಕೊರಗ ಉಪಸ್ಥಿತರಿದ್ದರು. ತುಳು ಪರಿಷತ್ ಅಧ್ಯಕ್ಷ ಶುಭೋದಯ ಆಳ್ವ ಸ್ವಾಗತಿಸಿ ಕಲಾ ಸಿರಿ ಸಂಚಾಲಕಿ ಚಂದ್ರಕಲಾ ರಾವ್ ವಂದಿಸಿದ್ರು. ಭಾವಗೀತೆ, ಕಿರುನಾಟಕ, ಜಾನಪದ ನೃತ್ಯ, ಚಿತ್ರಕಲಾ ಸ್ಪರ್ಧೆ, ತುಳು ಬದುಕು ವಿಚಾರ ಮಂಥನ, ತುಳು ಬದುಕು ಸಾಕ್ಷ್ಯಚಿತ್ರ, ತುಳು ತುತ್ತೈತ ಸೇರಿದಂತೆ ವಿವಿಧ ಸ್ಪರ್ಧೆಗಳಲ್ಲಿ ವಿವಿಧ ಕಾಲೇಜುಗಳ ವಿದ್ಯಾರ್ಥಿಗಳು ಭಾಗವಹಿಸಿದ್ರು. ನಾಗೇಶ್ ಕಾವೂರು, ವಿ4 ನ್ಯೂಸ್, ಮಂಗಳೂರು.